Hi guys, welcome back to my YouTube channel. 1, 2, 3, 4. So no first the video to the second and first ge panondula dada panda enada mast length video the panda 23 minutes the padra avondijje I can 12 minutes 9 minutes 10 minutes the padolla videos the panda storage space yavondijje so anchad antin malple ಎಕ್ಕಾದ್ಯಾನ ಅವನು ಉದ್ದ ಎತ್ತಿನಿಂದ ರಡ್ಡು ಪಾರ್ಟ್ ಮಂತು ಪಾಡೊಂದುಲ್ಲೆ ಮಾತ ವೀಡಿಯೋಸ್ ಅಂಚನೆ ಮಂತೊಂದುಲ್ಲೆ ಸೊ ಸಪೋರ್ಟ್ ಮಲ್ಪುಲೆ ಉಂತ ಟೈಮ್ ಕೊರ್ಲೆ ಲೆಂತ್ ವೀಡಿಯೋ ಪಾಡ್ರೆಲ್ಲ ಬೊಕ್ಕ ಕೆಲವೇದಾದ ಪಂಡ ಮಲ್ತಿನ ವೀಡಿಯೋ ಮಲ್ಪೊಚ್ಚಿ ಏಪೊಚ್ಚಿ ಇವರ ಪನ್ಪೆನೆ ಬಟ್ ಯಾನೊಂಜಿ ಅದು ಪಂಡ ಬಾಳೆನ್ ತೂವೊಂದು ವೀಡಿಯೋ ಮಲ್ತೊಂದುಲ್ಲ ಐಕ್ ಅಪ್ರಿಷಿಯೇಟ್ ಮಲ್ಪೊಡು ಅವು ಬುಡ್ದು ವೀಡಿಯೋಸ್ ಎತ್ತಿನೇನೆ ಒಯ್ತೊಂದು ಪೊರಂದು ಪನ್ಪೆರ್ ಯಾನ್ ಎಂಕ್ ನಾಟಕ ಆಡ್ತಾರೆ ಬರ್ಪುಜಾನ್ ಎತ್ತಿನ ಯಾನ್ ಎಂಚ ವೀಡಿಯೋ ಪಾಡ್ವೆನ ಅಂಚೆನೆ ಪಾಡ್ನೆ ಎಕ್ಕು ಸ್ಕ್ರಿಪ್ಟ್ ಮಲ್ತ ಅಂಚ ಪೂರ ದಾಲ ಮಲ್ಪುನತ್ತಿ ಯಾನ್ ಎನ್ನ ಸಡನ್ ಅವಳು ಎಂಕ್ ದಾದ ಪಾತೆರೆ ಬರ್ಪುಡು ಯಾನ್ ಅವೇನು ಪಾತೆರ್ನಿ ಅವು ಬುಡ್ದು ಯಾನ್ ಸ್ಕ್ರಿಪ್ಟೆಡ್ ಆಡ್ ಮಲ್ಪರೆ ಎಂಕ್ ಆಪುಚ್ಚಿ ಸೊ ಯಾನ್ ಎಂಚ ದಾದ ಪೂರ ವೀಡಿಯೋ ಪಾಡುವ ಅವೇನು ಅಂಚೆನೆ ಪಾಡ್ನೆ ಬೊಕ್ಕ ಅವು ಮಲ್ಪಲೆ ಒಂದು ಮಲ್ಪಲೆ ಓಕೆ ಪಲ್ಲೆ ಬಟ್ ಅವೇನು ಒಂಥರ ನೆಟ್ಟಿನ ಮಲ್ತು ಪನ್ಪಿನ ಆಗ್ತದೆ ಅರ್ಧ ಮಲ್ತ ನೋಡು ವೀಡಿಯೋ ಯಾನ್ ಎನ್ನ ಖುಷಿಗೋಸ್ಕರ ಎಲ್ಲ ಮಲ್ಪಿನಿ ಯಾನ್ ಬೇತಕ್ಲಿಗೆ ಇದು ಮಲ್ಪನ ಅತ್ತೆ ಎನ್ನ ಖುಷಿಗೋಸ್ಕರ ಮಲ್ಪನಿ ಸೊ ಯಾನ್ ಡಾಯ ವೀಡಿಯೋಸ್ ಪೂರ ಮಲ್ಪಗಂಡು ಯಾನ್ ನೆಡ್ದುಂಬು ಎರಡು ಒಂಜಿ ತಿಂಗೊಳ್ದ ಪಿರವುದ ವೀಡಿಯೋಸ್ ಇದೆ ಪಂತೆ ಯಾನ್ ಸೊ ಅಂಚ ಅಡುಪುನಾಗ ಇದು ಅರ್ಥ ಮಲ್ತೊಲ್ಲೆ ಅರ್ಥ ಮಲ್ಪುನಕ್ಲ ಅರ್ಥ ಮಲ್ತೊಂದೇರು ಅರ್ಥ ಮಲ್ಪಂದಿನ ಅರ್ಥ ಮಲ್ಪೊನ್ನ ಬುದ್ಧಿ ಇಜ್ಜ ನಿನಕು ಮಲ್ಪುಜೇರು ಸೊ ಅಂಚ ಅದು ಸಪೋರ್ಟ್ ಮಲ್ಪು ಅದೇ ಸೊ ಒಂದು ಆಯ್ತು ಕಂಟಿನ್ಯೂಷನ್ ವೀಡಿಯೋ ಸೊ ಅವೆನ್ನ ಕುಡಂಜಿ ಪಾರ್ಟ್ ಅದು ಪಾಡೊಂದುಲ್ಲೆ ಲೈಕ್ ಮಲ್ಪು ಸೊ ಒಂಜಿ ರಡ್ಡ್ ಕ್ಯಾಪ್ ದೆತೊಂಡ ಅಂದು ರಡ್ಡ್ ಗ್ಲೌಸ್ ಅವೈತೆ ಚಳಿ ಅವು ಉಂದು ಪೂರ ಇಪ್ಪುನ ಪುದೆ ಬೋನಾಗ ಬಾಲೆಗ್ ಗ್ಲೌಸ್ ಸಾಕ್ಸ್ ಕ್ಯಾಪ್ ಪೂರ ಕವರ್ ಆವಡಾಪು ಅಂಚ ಅದು ಒಂದು ವರ್ಷ ಮುಟ್ಟ ಕವರ್ ಮಲ್ಪೊಡೆ ಫುಲ್ ಅಂಚ ಬುಕ್ಕ ರಡ್ಡ್ ಗ್ಲೌಸ್ ದೆತೊಂಡ ರೆಡ್ ಗ್ಲೌಸ್ ದೇತೊಂಡ ನೆಡ್ದುಂಬುದ ಪೂರ ಹಾಗೆ ನಾನು ಇಲ್ಲಿ ಒಂದು ಬರ್ತಂದು ಸೈಜ್ ಆಪುಜಿ ಅಂಚ ಅದಂತೆ ಮಲ್ಲದನೆ ಸೈಜ್ ದೇತೊಂಡ ಏನು ಕೆಂದ ಒಂದು ರೆಡ್ ಸೆಟ್ ದೇತೊಂಡ ಬ್ಲೂ ಕಲರ್ದ ರಬ್ಬ ಮಲ್ಪುದು ಇದನ್ನ ಈ ಬಿಟ್ಟೆ ನನ್ನ ಬುಡಾಯ ಮಲ್ಪೆ ಓಂದೆಲ್ಲ ಅದ ಮಲ್ಪೆ ಬಂದು ಸೊ ರೆಡ್ ಗ್ಲೌಸ್ ದಿತ್ತೊಂಡ ಸೊ ಸೆಟ್ ರೆಡ್ ಲಕ್ಕನೇ ಸೆಟ್ ದಿತ್ತೊಂದಿನಿ ರೆಡ್ ಕ್ಯಾಪ್ ರೆಡ್ ಸೆಟ್ ಗ್ಲೌಸ್ ಬೋಕ್ಕ ರೆಡ್ ಸೆಟ್ ಗ್ಲೌಸ್ ಬೋಕ್ಕ ನೆಕ್ಸ್ಟ್ ನಾಗ ಪಂಡ ನೆಕ್ಸ್ಟ್ ದ ಸಾಕ್ಸ್ ಉಲ್ಟ ಬಾರ್ದೆ ಪಂಡ ವಾಶ್ ಮಾಡ್ತದೆ ಅಂಚ ಅದು ಉಲ್ಟ ಇದನ್ನು ಉಲ್ಟ ಆಗ್ತದೆ ಸೊ ಅದು ರೆಡ್ ಸೆಟ್ ಗ್ಲೌಸ್ ದಿತ್ತೊಂಡ ಆಗ ಮಾತಾಡ್ತಾನೆ ಹೆಂಗೆ ಅದಕ್ಕೆ ಅಂದರೆ ಪಂಡೆಂಗೆ ಇಲ್ಲಡ್ ಬಣ್ಣ ಶರ್ಟ್ ಬೋಡಿತ್ತು ಟೀ ಶರ್ಟ್ ಚಂದ್ರ ಟೀ ಶರ್ಟ್ ಬೇಕಂದು ಇಂಚೊಂದುಲ್ಲ ತೊಚ್ಪಾಡಾನ ಬೆಂಚೊಂದುಲ್ಲ ತೊಚ್ಪಾಡಾನ ಸೊ ಒಂದು ಸಾಕ್ಸ್ ಅವೇ ನೆಟ್ಟುರವೇ ಸಾಕ್ಸ್ ಎಲ್ಲಿ ಅವನು ಬೈದಂದ್ರೆ ಆಪುಜಿ ನನ್ನ ಆಪುಜಿ ಅಂಚದ್ದು ಏದೋ ನಡಾಪು ನನ್ನ ಕೊಯ್ಲಕ್ಕನೆ ಎಲ್ಲಿ ಆಪುಜಿ ಮಲ ಮಲ ಸೈಜ್ ತಂದೆ ಡ್ರೆಸ್ ಬೇಕೋ ನೋಡಾಪುಂಡು ಅಂಚ ರೆಡ್ ಸೆಟ್ ಸಾಕ್ಸ್ ಬೇಕಂದ್ರೆ ಬರ್ಪನ್ನೆ ಉಂಟು ಸೊ ಒಂದು ರೆಡ್ ಸೆಟ್ ಸಾಕ್ಸ್ ನೆಕ್ಸ್ಟ್ ವೆರಿ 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 ಇಂಪಾರ್ಟೆಂಟ್ ಟ್ರೆಡಿಷ್ನಲ್ ಡ್ರೆಸ್ ಸೊ ಇದು ಟ್ರೆಡಿಷ್ನಲ್ ಡ್ರೆಸ್ ಅಪ್ಪ ಸೊ ಹಾಗೆ ಬೇಕಂದ್ರೆ ಶರ್ಟ್ ಒಂದು ತೊಚ್ಪಾರೆ ಬಂದಾಯ ಬಡ ವಾಶ್ ಮಲ್ಪಾರೆ ಬುಡ್ಪಾರೆ ತೊಚ್ಪಾರೆ ಸಾಫ್ಟ್ ಒಂದು ಮೆಟೀರಿಯಲ್ ಜೋಕ್ಲೆಗ್ ತಲ ದಾಪುಜಿ ಜೋಕ್ಲೆ ತಲ
ಕಿರಿಕಿರಿ ಪಂಡ ಹಾಕುದು ಸಾಸ್ಕೊಂಡು ಉಂಟ್ಲೆ ಬತ್ತೆ ನಾನು ಬಾತಾಡಿ ಉಪ್ಪುಜಿ. ಸೊ ಅಂದದಲ್ಲಿ ಕ್ಯೂಟ್ ಉಂಡತ್ತೆ ಶರ್ಟ್ ಎಲ್ಲಿ ಅದು ಹಾಕೊಂಡು ನಾನು 1 ವರ್ಷ ಮುಟ್ಟ ಪಾಡು ಅಲ್ಲಿಗೆ. ಸೊ ಒಂದು ಇಂಚಿ ಆಗಿ ಶರ್ಟ್ ಶೋಕ್ ಉಂಡತ್ತೆ ಕ್ಯೂಟ್ ಅದು ಇನ್ನ ಬ್ಲೌಸ್ ಮ್ಯಾಚಿಂಗ್ ಆದುಂಡು, ಬ್ಲೌಸಿಗೆ ಸೀರೆಗೆ ಮ್ಯಾಚಿಂಗ್ ಆದುಂಡು ತೋರಿಸ್ಬಾರ ಸೀರೆ ತೂತಾರೆ ದುರ್ಗಾ ಪೂಜೆ ಬಾರ್ದಿನ ಸೀರೆ ಮನೆಗೆಲ್ಲ ಪಾಡು ನಾನು ಅದು ತುಲೆ ಶೋಕ್ ಉಂಡತಿ. ಒಂಜಿ ಬೊಕ್ಕ ಶಾಲ್ ಒಂದು ಶಾಲು ಉಡುಪಾನು ಬೊಚ್ಚಿ ವಾಶ್ ಮಾಡ್ತಬೇಕೆಲ್ಲಂಜಿ ಆಯ್ನ ಮೋನೆ ತೋಚ್ಪಾಗಿ ಆಯ್ನ ಡ್ರೆಸ್ ತೋಚ್ಪಾಗಿ ಎಂಚೊಂದು ಕರೆಂಟ್ಲ ಪೋಂಡು ಅಂಚ ಬೊಕ್ಕ. ಸೊ ಕರೆಂಟ್ಲ ಪೋತುಂಡು ಅಂಚ ಬೊಕ್ಕ ಗ್ಯಾಸ್ ಬುಕ್ಕಿಂಗ್ ಮಾಡ್ತಿದ್ದಾರೆ ಎಂದಿದೆ ಗ್ಯಾಸ್ ಬುಕ್ಕಿಂಗ್ ಮಾಡ್ತಿದ್ದೆ ನಾನು ಮಾಡ್ಕೊಡತ್ತೆ ಅಂಚ ಅಂಚಾಕೆ ನಾನು ಬರ್ತೀರಿ ಅಂತ ಅಂದು ಬ್ಲಾಗ್ ಅರ್ಧಕ್ಕೆ ಸ್ಟಾಪ್ ಆಂಡು. ಸೊ ಒಂದು ತುಯ್ಯರತ್ತೆ ಶರ್ಟ್ ಎಂಚಂಡಂದಾನ ಹಾಕೊಂಡಿರ್ತೀವಿ ಯಾವ ಇತ್ತು ಸದ್ಯದ ಇತ್ತು 1 ವರ್ಷ ಮಟ್ಟ ಪಾಡೋಡಿದೆ. ಸೊ ಶೈನಿಂಗ್ ಅದು ಇಂತ ನನ್ನ ಹಸ್ಬೆಂಡ್ಗೆ ನನ್ನ ಬಯಕೆಗೆ ನನ್ನ ಹಸ್ಬೆಂಡ್ಗೆ ಇಂಚಿನೇ ಮೆಟೀರಿಯಲ್ ದೆತ್ತೊಂಡು ಬಂದಿತ್ತು ನಾವು ಇತ್ತಿಸಿ. ಸೊ ಕಾಟನ್ ದೆತ್ತೊಂಡಿರು ಅಂಚ ಆಗೊಂದು ಬೊಕ್ಕ ಶಾಲ್ ಬೊಕ್ಕ ವೇಸ್ಟಿ ಇದಿಲ್ಲಿ ಕ್ಯೂಟ್ ವೇಸ್ಟಿ ಸೈಜ್ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಎತ್ಬೋಡ ಆ್ಯಂಡ್ ಎತ್ಬೋಡ ಆಯ್ತು ಅಡ್ಜಸ್ಟ್ ಮಾಡ್ತಾ ಪಾಡೋದು. ಇಂಚ ಉಂಡು ಅಪ್ಪ ಚುಪ್ಪ. ಸೊ ಇಂಚ ಉಂಡು ವೇಸ್ಟಿ ಪೂಜೆ ನನ್ನ ವಿಡಿಯೋ ನೆಕ್ಸ್ಟ್ ಹೆಂಗೆ ಶರ್ಟ್ ತಂದೆ ಟೀ ಶರ್ಟ್ ಅತ್ತೆ ಟೀ ಶರ್ಟ್ ಇಂಚುಂಡು ಅರ್ಧದ ಪಾಡ್ದಿತ್ತಾನೆ ನನ್ನ ಪಾಡ್ರೆ ಬೋರ್ಡು ನಾನು ಏರ್ಪಲ್ಲ ಇನ್ನು ಬೇರೆ ಕಲರ್ ತಂದು ಬಟ್ ಬ್ಲ್ಯಾಕೆ ಬರ್ತು ಬ್ಲೂಲ ಬ್ಲ್ಯಾಕ್ ನನ್ನದು ಆಲ್ರೆಡಿ ಬ್ಲೂ ಬ್ಲ್ಯಾಕ್ ಡ್ರೆಸ್ ಉಂಟು ಅನ್ಸೋದು ಅಂತ ಹಾಕ್ತೀನಿ. ಸೊ ಒಂದೊಂದು ಶರ್ಟ್ ಟೀ ಶರ್ಟ್ ಬ್ಯಾಕ್ ಗ್ರೌಂಡ್ ಬಿಟ್ಟೆ ನಾನು ಅಪ್ಪ ಬ್ಯಾಕ್ ಗ್ರೌಂಡ್ ನಮಗೆ ಮ್ಯೂಸಿಕ್ ಕೊಡೋದು ಚುಕ್ಕು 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 ಅಂತ. ಸೊ ಒಂಜಾವು ರಪ್ಪ ಮಾಡ್ತದೆ ಆಯ್ತಲ್ಲಿತ್ತ ಪೋ. ಸೊ ನೆಕ್ಸ್ಟ್ ಒಂದು ಏನಾದ್ರು ಆಲ್ರೆಡಿ ಬ್ಲೂ ಕಲರ್ದು ಉಂಡು ಟೀ ಶರ್ಟ್ ಬಟ್ ಅವೇದೇ ತೊಂದರೆ ಅವಳು ಅವೇ ಇರ್ತದೆ ಒಂದು ಇಂಚಿ ಅವು. ಸೊ ಇದು ತೊಂದೆ ನನ್ನ ಬಾಲ್ಯದ ಅಪ್ಡೇಟ್ ಕೊರಡಂಡ ಎತ್ತು ಹುಷಾರಲ್ಲೇ ಎತ್ತೊತ್ತೆ ನಂಕಲ ನೆಮ್ಮದಿ ಖುಷಿ ಅಂಡು ಆ್ಯಕ್ಟಿವ್ ಇತ್ತು ನಂಗೆ ಖುಷಿ ಆಪುಣ ಹೆಚ್ಚಿನ ಮಸ್ತ್ ಎಲ್ಲ ಅದಕ್ಕೆ ಏನೊಂದಿಲ್ಲ. ಸೊ ನಾನು ಇಡೀ ಈ ವಿಡಿಯೋನು ಸ್ಟಾಪ್ ಮಾಡ್ತೆ. ನನ್ನ ನೆಕ್ಸ್ಟ್ ತಿಕ್ವೆ ಅನ್ನಪ್ರಾಶನದ ಬ್ಲಾಗ್ ದೇವಸ್ಥಾನದ ಬಾಯ್. ಸೊ ಎಂಕ್ಲು ದೇತ ನೀನು ಪೂರ ಚೇತನಡಿ ಏನು ಏಪಲ್ಲ ದೇತಂಡ್ರೆ ಪೋಪಿನ ಚೇತನಾಗೆ ಮಂಡ ಡಿಸ್ಕೌಂಟ್ಲ ಹಾಕೊಂಡು ಬಗ್ಗೆ ಗುರ್ತದಾರೆ ನನ್ನ ಹಸ್ಬೆಂಡ್ನ ಅಂಚ ಅದು ಒಂಥರ ಎಂಕ್ಲಿಗೆ ಪುರಾರೆ ಅಂಗಡಿದ ಓರ್ನರೆ ಎಂಕ್ಲಿ ಡ್ರೆಸ್ ಪೂರ ಪರ್ಚೇಸ್ ದಾದಪುರ ದೇತೊಂಡ್ರೆ ನಾವೇನಾರೆ ತುಪ್ಪ ಅದು ಎಂಕ್ಲೆ ಕೊಡ್ತೀರು ದಯಪಟ್ಟು ಒರೆಯಾನ ದಾದ ಪಂಡ ಇಂಚೊಂಜಿ ಡ್ರೆಸ್ ನನ್ನ ಹಸ್ಬೆಂಡ್ ಡ್ರೆಸ್ ದೇತೊಂಡ್ರೆ ನಾನು ಪೋದಿತ್ತೆ. ಬಟ್ ಅಂತ ಕೆಲವು ಜೆಂಟ್ಸ್ ಮಾಡ್ತಾರತ್ತ ಡ್ರೆಸ್ ಶಾಪದ ನೆಟ್ಟು ಇರತ್ತ ಬೆಲೆಡ್ ಅಕ್ಲ ಲೇಡೀಸ್ ಅಂಡ ಅಕ್ಲ ಇಂಕ ಸತ್ಯವಾದ ಇಂಕ ಒಬ್ಬರ ಡ್ರೆಸ್ ಅಕ್ಲ ರಪ ದಾದು ಬಡು ಕೇಂದು ಇಂಕ ಕಷ್ಟವಾದ. ಬಾಯ್ಸ್ ಮಾತ್ರ ಒಂಥರ ಕೇರ್ಲೆಸ್ ಲೆಕ್ಕ ಮಾಡ್ತಾರೆ ಇಂಕ ಬೆಚ್ಚಲ ಅಂಡ ಈ ಕಾರಡ ಪಂಡೆ ಅಂಚಾರ ಕಾರೆ ಇಂಕ ದಾದ ಡ್ರೆಸ್ ಬೋರ್ಡು ಎಂಕ ಅವಡು ಬಾಲಿಗೆ ಆಡು ಎನ್ನ ಹಸ್ಬೆಂಡ್ಗೆ ಅವಳ ಎನ್ನ ಎಂಕ ಡ್ರೆಸ್ ಅವಳ ಆಡು ಎನ್ನ ಹಸ್ಬೆಂಡ್ನ ಪೂರ ಆರೆ ಹೆಂಕ್ಲಿಗೆ ಆರೆ ಬರ್ತದೆ ತೋಚ್ಪಾವನಿ ಅಂಚ ದುಪ್ಪನಾಗ ಅವಳೇದೆ ತೊಂದೆ ಅನ್ನೋದು. ಸೊ ಅವಳು ಬೆಸ್ಟ್ ಎಡ್ಡೆಡ್ ಕ್ವಾಲಿಟಿದ ತಿಕ್ಕೊಂಡು ಬೊಕ್ಕ ದಾದ ನ್ಯೂ ಕಲೆಕ್ಷನ್ಲ ಉಪ್ಪುಡು
ಎಂಕ್ ಬೋಡಾಯಿನ ಕಲೆಕ್ಷನ್ಸ್ ಪೂರ ಇತ್ತನ ಅಂಚಾದ ಅವಳಿದ್ದೆ ತೊನ್ನೆ ಜಾಸ್ತಿ ಹೈಯೆಸ್ಟ್ ಚೇತನಾಗಿ ಪೋಪಿನಿ ಬೇತು ಆ ಶಾಪ್ಗಳ ಪೋಪುಜಿ ಕುಡ್ಲಾಡ ಕಮ್ಮಿ ಪೋಪಿನಿ ಬಟ್ ಇಂಕ್ಲ ಕೈಕಂಬಡಿ ಅಂಚ ಚೇತನಾಗಿ ಜಾಸ್ತಿ ಪೋಪಿನಿ ಸೊ ನಿಕ್ಲ ಬೋಲೆ ಯಾನೆಲ್ಲ ಪ್ರಮೋಷನ್ ಮಲ್ಪಿನ ಹತ್ರ ಎಂತ ಇಷ್ಟ ಆಯ್ನೇನು ಯಾಕೆ ಅನ್ಪಿ ನಿಕ್ಲಿಗೆ ಎಡ್ಡೆಡ್ ಕ್ವಾಲಿಟಿ ನಿಕ್ಲಿಗೆ ತಿಕ್ಕೊಂಡು ಡ್ರೆಸ್ ಕಮ್ಮಿಗೆ ತಿಕ್ಕೊಂಡು ಪಂಡ ರೇಟೆಲ್ಲ ನಿಕ್ಲಿಗೆ ವಾ ರೇಂಜ್ದ ಬೋರ್ಡ್ ಪೂರ ತಿಕ್ಕೊಂಡು ಅಂಚಾದ ಸೊ ಇನ್ನು ಬಯಕೆದ ಐಟನ್ ವೀಡಿಯೋ ಮಲ್ತದೆ ಬಯಕೆದ ನಾ ಸಾರಿ ಲವ್ಲಿದೆ ತಂದೀನಿ ಸೊ ಅಂಚಾದ ಇತ್ತೆ ಬಾಲೆಗೆ ಲವ್ಲಿದೆ ತಂದ ಸೊ ಅಂಚಾದ ಸೊ ಇನ್ನಿತ ವ್ಲಾಗ್ ನಿಡೆಗೆ ಎಣ್ಣೆ ಮಲ್ಪೆ ನೆಕ್ಸ್ಟ್ ಅನ್ನಪ್ರಾಶನ ವ್ಲಾಗ್ ತೂಲೆ ದುಮ್ಮದ ವ್ಲಾಗ್ ಪೂರ ಮಲ್ತು ದೀತಿನ ವ್ಲಾಗ್ ಅವು ಬಟ್ ಅಪ್ಲೋಡ್ ಮಲ್ಪರ ಆಗಿ ಬಾಲಿ ಹುಷಾರು ಇತ್ತೀಜ ಅಂಚದ ಆ ಟೈಮಲ್ಲಿ ಅಪ್ಲೋಡ್ ಮಲ್ಪರ ಆಯ್ತು ಸೊ ಅಪ್ರ ಇಂಚಾಗ ಲೇಟ್ಗೆ ಅಪ್ಲೋಡ್ ಮಾಡ್ತಂದು ಬೈತಾನೆ ಸೊ ಎಲ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಈ ವಿಡಿಯೋನ ತೂಲೆ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐನ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಬಾಯ್.